ಹಾಯ್ ಹೆಲೋ ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್. ಇನಿತ ವೀಡಿಯೋಡು ಯಾನ ಪ್ಲಾಸ್ಟಿಕ್ ಹಿಡ್ದು ಪಾಟಿಗೆ ದೈ ನಡ್ಪುನ ವಿಧಾನ ಬೊಕ ಎಂಕ್ಲು ಪಾಡುನ ಗೊಬ್ಬರದ ಸೀಕ್ರೆಟ್ನ ರಿವೀಲ್ ಮಲ್ತೊಂದುಲ್ಲೆ. ನಿಕ್ಲಿಗೆ ಯಾನ ಸ್ಟೆಪ್ ಬೈ ಸ್ಟೆಪ್ ಡೀಟೇಲ್ ಆದ್ ಈ ವಿಡಿಯೋಡು ಶೇರ್ ಮಲ್ತೊಂದುಲ್ಲೆ. ಅಂಚಾದ್ ನಿಕ್ಲಿ ಈ ವಿಡಿಯೋನು ಲಾಸ್ಟ್ ಮುಟ್ಟ ತೂಲೆ. ಏರಿಯನ್ನ ಚಾನಲ್ನ ಫಸ್ಟ್ ಟೈಮ್ ತೂವೊಂದುಲ್ಲಾರ ಒಂಜಿ ಸಬ್ಸ್ಕ್ರೈಬ್ ಮಲ್ತು ತೂಲೆ ಪನೊಂದು ಯಾನ್ ಈ ವಿಡಿಯೋನು ಸ್ಟಾರ್ಟ್ ಮಲ್ತೊಂದುಲ್ಲೆ. ಪಂಡ ಇತ್ತೆ ಮರಿಯಲ ಒಂತೆ ಎಂಡ ಒಂದು ಬತ್ತುಂಡು ಬರ್ಸ ಬುಡ್ದು ಬುಡ್ದು ಬರೊಂದುಂಡು ದೊಂಬುಲ ಕಾಯೊಂದುಂಡು. ನಮ ದೈತ ಆರೈಕೆನ ಮಸ್ತ್ ಎಡ್ಡೆಡೆ ಮಲ್ಪುಡು. ಇಂಚ ನಮ ಮಲ್ತಂಡ ಮಾತ್ರ ನಮಕ್ ನನ ದುಂಬುಗು ಎಡ್ಡೆ ಇಳುವರಿನ ಪಡೆಯರೆ ಸಾಧ್ಯ. ಪಂಡ ನಮಕ್ ಫಂಕ್ಷನ್ ಕಂಟಿನ್ಯೂ ಆದ್ ಬರೊಂದುಂಡು. ಅಂಚಾದ್ ಪೂಕ್ಲ ಮಸ್ತ್ ಡಿಮ್ಯಾಂಡ್ಲ ಉಂಡು. ನಮ ಒವ್ವೇ ಒಂಜಿ ಕೃಷಿ ಮಲ್ತುದು ಐಟ್ ನಮ ಎಡ್ಡೆ ಒಂಜಿ ಉತ್ಪತ್ತಿನ ಪಡೆಯುಡುಂದಾಂಡ್ ನಮ ಐನ ಆರೈಕೆನ ಮಸ್ತ್ ಎಡ್ಡೆಡೆ ಮಲ್ಪುಡು. ಅಂಚನೆ ಮಲ್ಲಿಗೆ ಕೃಷಿ ಮಲ್ಪುನಕ್ಲು ನಮ ಇತ್ತೆ ಬರ್ಸ ಮುಗಿಯೊಂದು ಬನ್ನಗ ನಮ ಐಕ್ ಗೊಬ್ಬರ ಪಾಡ್ದು ಐನ ಆರೈಕೆನ ಎಡ್ಡೆ ಮಲ್ತಂಡ ಮಾತ್ರ ನನ್ನ ದುಂಬುಗು ಐಡ್ದೊಂಜಿ ಉತ್ಪತ್ತಿ ಪಡೆಯರೆ ಸಾಧ್ಯ ಅಂದ್ ಎನ್ನ ಅನಿಸಿಕೆ. ನಮಕ್ ಇತ್ತೆ ಮರಿಯಲಡೆ ಗೊಬ್ಬರ ಪಾಡ್ಯೆರ್ನೆ ಆಪುಜಿ ಐಕ್ ದುಂಬು ಪಾಡ್ನ ಗೊಬ್ಬರದ ಫಲವತ್ತತೆ ಕಡಿಮೆ ಆವೊಂದು ಬರ್ಪುಂಡು. ಅಂಚಾದ್ ನನ ಬರ್ಸ ಕಡಿಮೆ ಆನಗ ಗೊಬ್ಬರ ಪಾಡ್ಯರೆ ಸ್ಟಾರ್ಟ್ ಮಲ್ಪುಡು. ಇತ್ತೆ ಮುಲ್ಪ ಎಂಕ್ಲ ಪೂರ ಪ್ರಿಪೇರ್ ಮಲ್ತುದೀತ ಪಂಡ ಮೆಜರ್ಮೆಂಟ್ನ ಯಾನ್ ನಿಕ್ಲೆ ಡೀಟೇಲ್ ಆದ್ ಪನ್ಪೆ. ಇತ್ತೆ ಪಾಟ್ಡ್ ನಡ್ಪುನ ದೈಲ್ನ ಮುಲ್ಪ ರೆಡಿ ಮಲ್ತುದೀತ. ಈತ್ ದೈನ ಮಾತ ಎಂಕ್ಲು ಪಾಟ್ಗ್ ಶಿಫ್ಟ್ ಮಲ್ಪುಗ. ಫಸ್ಟ್ಗ್ ನಮ ಸ್ಪಾಟ್ದ ಸರಿಯಾಯಿನ ಆಯ್ಕೆ ಮಲ್ಪೊಡು ತುಲೆ ಎಂಕ್ಲ ಈ ಮಲ್ಲ ಸೈಜ್ದ ಪಾಟ್ನ ಆಯ್ಕೆ ಮಲ್ತುಗ. ಪಾಟ್ನ ಆಯ್ಕೆ ಮಲ್ತಿ ಬೊಕ್ಕ ನಮ ನೆಕ್ಸ್ಟ್ ಐಕ್ ಹೋಲ್ ಮಲ್ಪೊಡು. ಸರಿಯಾಯಿನ ಹೋಲ್ ಮಲ್ತಂಡ ಮಾತ್ರ ನೀರು ಐಟ್ ಪಿದೈ ಪೋಡು. ಇಜ್ಜಿನಾಂಡ ದೈ ಬೇರು ಫುಲ್ ಕುರಿದು ಹಾಳಾಪುಂಡು. ಅಂಚ ನಮ ಫಸ್ಟ್ಗ್ ಪಾಟ್ಗ್ ಹೋಲ್ ಮಲ್ಪೊಡು. ಇಂದು ನಮ್ಮ ಫಸ್ಟ್ದ ಒಂಜಿ ಆಯ್ಕೆ ಪಾಟ್ಡ್ ಹೋಲ್ ಮಲ್ಪುನ. ಇತ್ತೆ ಮುಲ್ಪ ಫಸ್ಟ್ಗ್ 2 kg ದಾತ್ ನೆಲಕಡ್ಲೆದ ಪುಂಡಿ ಒಂಜಿ ಬಟ್ಟಿಗ್ ಪಾಡೊಂದುಲ್ಲೆ. ಐಡ್ದ ನೆಕ್ಸ್ಟ್ ಅರಳಿಂಡಿ ಅವಲ 2 kg ಸೇಮ್ ಮೆಜರ್ಮೆಂಟ್. ನೆಕ್ಸ್ಟ್ ಕೈಬೇವುದ ಪುಂಡಿ ಅವಲ 2 kg. ನೇನು ಮಾತ ಒಂಜೇ ಬಟ್ಟಿಗೆ ಪಾಡ್ದು ನಮ ಮಿಕ್ಸ್ ಮಲ್ಪೊಡು. ತುಲೆ ವಿಡಿಯೋಡು ಸರಿ ತೋಜಾಂದುಲ್ಲೆ ಇಂಚ ಕರೆಕ್ಟಾದ್ ಮಿಕ್ಸ್ ಮಲ್ಪೊಡು. ಪಂಡ ಅವು ಮೆಜರ್ಮೆಂಟ್ ಸೇಮ್ 2 kg ಐನ್ ನಮ ಒಂಜೇಲೆ ಕಾಪ್ಲೆಕ ಮಿಕ್ಸ್ ಮಲ್ಪೊಡು. ಇಂದು ಕಂಪೋಸ್ಟ್ ಗೊಬ್ಬರ ಇಂದುಲ ಇಂಚ ನೆಲ ನಮ್ಮಂಚ ಪೊಡಿ ಪೊಡಿ ಮಲ್ಪೊಡು ಎಡ್ಡೆ ಮಿಕ್ಸ್ ಮಲ್ಪೊಡು. ತುಲೆ ಇಂಚ ನಮ ಮಿಕ್ಸ್ ಮನ್ಪೊಡು ಐಟ್ ಇಂಚ ಕಜ್ಜಾವು ಅಂಚ ಪೂರ ಎತ್ತಿನ ದೆಪ್ಪೊಡು. ತೂಲೆ ಮುಲ್ಪ ಕೆಂಪು ಮಣ್ಣು ಪಂಡ ಇಂದು ಕಲ್ಲು ಮಣ್ಣು ಅಂಟು ಮಣ್ಣತ್ತು ನೆಟ್ ಐನು ಬಟ್ಟಿ ಉಂಡು. ಇತ್ತೆ ಒಂಜಿ ವೇಳೆ ನಮ್ಮ ಅಂಟು ಮಣ್ಣು ಆದಿತ್ತನ ನಮನೆಕ್ ಪೊಯ್ಯೆಲ್ಲ ಮಿಕ್ಸ್ ಮಲ್ಪೊಡಾಪುಂಡು. ಎಂಕ್ಲ ಒಂದು ಕಲ್ಲು ಮಣ್ಣು ನೆಡ್ದವರ ಪೊಯ್ಯೆ ಮಿಕ್ಸ್ ಮಲ್ತೊಂದಿಜ್ಜ. ನೆಕ್ಸ್ಟ್ ನಮ ಈ ಕಂಪೋಸ್ಟ್ ಗೊಬ್ಬರನ ಐಕ್ ಪಾಡೋಡು ಮಣ್ಣಿಗೆ ಪಾಡೋಡು. ನೆಕ್ಸ್ಟ್ ನಮ ಆಲ್ರೆಡಿ ಮಿಕ್ಸ್ ಮಲ್ತಿತ್ತತೆ ಪಟ್ಟಿಡ್ ಆ ಗೊಬ್ಬರನ ಐಕೆ ಪಾಡೋಡು. ಅಯ್ನ ಪಾಡ್ದು ನಮ ಎಡ್ಡೆ ಮಿಕ್ಸ್ ಮಲ್ಪೊಡು. ಒಂಜೇ ಲೆಕ್ಕ ಮಿಕ್ಸ್ ಮಲ್ಪೊಡು ಪಂಡ ಒಂಜಿ ಸೈಡ್ ಜಾಸ್ತಿ ಕಮ್ಮಿ ಅಂಚಾರ ಬಲ್ಲಿ ಒಂಜಿ ಸೈಡ್ದು ಸ್ಟಾರ್ಟ್ ಮಲ್ತಂಡ ಒಂಜಿ ರೌಂಡ್ ಅಪ್ ಆದ್ ನಮ್ಮ ಸೋಕುಡೆ ಇಂಚ ಮಿಕ್ಸ್ ಮಲ್ಪೊಡು. ಯಾನೆಕ್ ಪೊಯ್ಯೆ ಮಣ್ಣಿಗೆ ಮಿಕ್ಸ್ ಮಲ್ಪೊಡು ಅಂದಾಯ ಪಂಡ ಈ ಅಂಟು ಮಣ್ಣು ಆದಿತ್ತಂಡ ಅವೇ ಗಟ್ಟಿ ಗಟ್ಟಿ ಆಪುಂಡು. ಪಂಡ ನೀರು ಸರಿಯಾದ ಜತ್ತು ಪೋಯರೆ ಬೊಕ ಬೇರೆಗ್ ಗಾಳಿ ತಿಕ್ಕೆರೆ ಸಡಿಲವಾದ ಇಪ್ಪೊಡು ಏಪಲ ಐಕ್ ಬೋಡದು ಪೊಯ್ಯೆ ಯೂಸ್ ಮನ್ಪೊಡು. ಈ ಕಲ್ಲು ಮಣ್ಣು ಆದಿತ್ತಂಡ ಪೊಯ್ಯೆ ಯೂಸ್ ಮಲ್ಪುನ ಅಗತ್ಯ ಇಜ್ಜಿ. ಇಂದು ಎಂಕ್ಲ ಯೂಸ್ ಮನ್ಪುನ ಮಣ್ಣು ಕಲ್ಲು ಮಣ್ಣು ನೆಟ್ ಕಲ್ಲು ಜಾಸ್ತಿ ಇಪ್ಪುಂಡು ಅಂಡ ಎಲ್ಲೆಡೆ ಅಂಚ ಎಂಕ್ಲ ಪೊಯ್ಯೆ ಯೂಸ್ ಮಲ್ತೊಂದಿಜ್ಜ. ಒಂಜಿ ವೇಳೆ ನಿಕ್ಲ ಅಂಟು ಮಣ್ಣು ಇತ್ತಂಡ ಒಂಜಿ ಅಂದಾಜಿಗೆ ಒಂಜಿ ಪೊಯ್ಯೆನು ಯೂಸ್ ಮಲ್ಪೊಡೆ ಆಪೊಡು. ಇಜ್ಜನ ನಮ ನೀರು ಸಡಿಲವಾದ ಸರಾಗವಾದ ಐಟ್ ಜತ್ತು ಪೋಯರೆ ಆಪುಜಿ ಅಂಚ ಇಂಚ ನಮ ಒಂಜೇ ಲೆಕ್ಕ
ಮಿಕ್ಸ್ ಮಲ್ಪೊಡು ಸರಿಯಾದ ಮಿಕ್ಸ್ ಮಲ್ಪೊಡು. ಫಸ್ಟ್ ನಮ್ಮ ಪಾಟನ್ನು ಸರಿಯಾಗಿ ಆಯ್ಕೆ ಮಲ್ಪೊಡು. ನಮ್ಮ ಈ ಪಾಟನ್ನು ಆಯ್ಕೆ ಮಲ್ತಾಯನ ಹಿಡ್ದಕ್ಕೆ ಸೆಕೆಂಡ್ ಆದ ನಮ್ಮ ಈ ಮಣ್ಣನ್ನು ಸರಿಯಾದ ಮಿಕ್ಸ್ ಮಲ್ಪೊಡು. ಅವು ನಮ್ಮ 2ನೇ ಸ್ಟೆಪ್ಪು. ನಮ್ಮ ಕರೆಕ್ಟಾದ ರೆಡಿ ಮಲ್ತದ್ದು ಇವಳು ತೋಲೆ ಎಂಕ್ಲ ಮುಲ್ಪ ಕರೆಕ್ಟಾದ ಐನ ಮಿಕ್ಸ್ ಮಲ್ತದ್ದು ರೆಡಿ ಮಲ್ತದ್ದು ಒಂದು ಮಿಕ್ಸ್ ಮಣ್ಣು ಇತ್ತು ನಮಗೆ ಮಿಕ್ಸ್ ಮಣ್ಣು ರೆಡಿ ಆಂಡು. ನಮ್ಮ ನೆಕ್ಸ್ಟ್ ಪ್ಲಾಸ್ಟಿಕ್ ತೊಟ್ಟೆಡಿತನ ದೈನ ಆಯ್ಕೆ ಮಲ್ತದ್ದು ಇವಳು ತುಲೆ ಎಂಕ್ಲೆತ್ತೆ ಈತ ದೈನ ಆಯ್ಕೆ ಮಲ್ತದ್ದು ಈತ ಇಂದು ಸಾಧಾರಣ ಮೂಜಿ ಮಂತ್ ಆಯ್ನ ದೈ ತೂಲೆ ದೈ ಮಸ್ತ್ ಶೋಕುಂಡು ನೆಟ್ ಸಿಂಗಲ್ ದೈ ಉಪ್ಪುನೆ ತೂಲೆ ನನ್ನ ನಮ್ಮ ಈ ದೈನ ಮಾತ ಪಾಟಿಗೆ ಶಿಫ್ಟ್ ಮಲ್ಪುಗ. ನೆಕ್ಸ್ಟ್ ನಮ್ಮ ಪಾಟನ್ನು ದೆತ್ತೊನ್ಗ ನಮ್ಮ ಆಲ್ರೆಡಿ ಹೋಲ್ ಮಲ್ತದಿನ ಪಾಟ್ ಪಂಡ ಈ ಪಾಟ್ ಇಂಗ್ಲವರ ಯೂಸ್ ಮಲ್ತಿತ್ತ ಐಟು ದೈ ದೆತ್ತಿತ್ತ ಅಂಚ ಐಟು ಮಣ್ಣು ಪುರ ಇತ್ತಂಡು ಐನಂತೆ ಕ್ಲೀನ್ ಮಲ್ತೇನೆ ಬುಕಾಯ್ಟು ಹೋಲ್ ಕರೆಕ್ಟ್ ಉಂಡಂದು ನಮ್ಮ ಸರಿ ತೂಲೆ ನೆಟ್ಟು ಹೋಲ್ ಪೂರ ಕರೆಕ್ಟ್ ಉಂಡು. ನೆಕ್ಸ್ಟ್ ನಮ್ಮ ಫಸ್ಟ್ ಲೇಯರ್ ಆದ ಈ ಕಲ್ಲನ್ನು ಪಡೋದಿಲ್ಲ ಪಂಡ ಇಂಕ್ಲಂದು ಕಲ್ಲು ಮಣ್ಣಾದ ಐಟೆ ಇತ್ತಿನ ಮೇಲ್ಡು ನಮಗೆ ಕಲ್ಲು ತಿಕ್ಕೊಂಡತೆ ಐ ಎಂಕ್ಲ ಸಪ್ರೇಟ್ ಮಲ್ತಿತ್ತ ಇತ್ತೆ ಅವೇ ಕಲ್ಲನ್ನು ಇಂಚ ಯೂಸ್ ಮಲ್ತೊಂದುಲ್ಲ. ಇಂದು ಪಾಟಿಗೆ ಪಾಡ್ನ ಫಸ್ಟ್ ಲೇಯರ್ ಒಂಜಿ ವೇಳೆ ಇಂಚ ಕಲ್ಲು ಇತ್ತೆ ಮಣ್ಣಡು ನಿಕ್ಲೆಗೆ ಇಂಚ ಕಲ್ಲು ತಿಕ್ಕಿದಿಂದಂಡ ಜಲ್ಲಿ ಕಲ್ಲನ್ನು ಯೂಸ್ ಮನ್ಪೊಲಿ. ಇಂಕ್ಲೆಗೆ ಮುಲ್ಪ ಜಲ್ಲಿ ಕಲ್ಲು ಇಜ್ಜಿ ಅಂಚೆ ಇಂಕ್ಲ ಕಲ್ಲನ್ನೇ ಯೂಸ್ ಮಲ್ತೊಂದುಲ್ಲ ಮಣ್ಣಡ್ದು ಸಪ್ರೇಟ್ ಕಲ್ಲು ದೆತ್ತದು ಇಂಚ ಪಾಡೊಂದುಲ್ಲ ತುಲೆ ಒಂಜಿ ಏಲಕ ಒಂಜಿ 2 ಸಲ ಇಂಚ ಪಾಡೋಡು. ಇಂಚ ನಮ್ಮ ಮಾತ ಪಾಟ್ಗ್ಲ ಕರೆಕ್ಟಾದ ಪಾಡೊಂದೆ ಪೋಡು ಇಂಕ್ಲ ಫಸ್ಟಿಗೆ ಮಾತ ಪಾಟ್ಗ್ಲ ಐತೆ ಫಸ್ಟ್ ಲೇಯರ್ ಆದ ಕಲ್ಲನ್ನೇ ಪಾಡೊಂದು ಪೋಯ ತೂಲೆ ಮುಲ್ಪ ಐನ್ ನಮ್ಮ ಪಿರ ಕರೆಕ್ಟ್ ಮಲ್ಪೊಡು ಇಂಚ ರಾಶಿ ಲೆಕ್ಕ ಪಾಡ್ದು ಬುಡಿಯರ ಬಲ್ಲಿ ಒಂಜೇ ಲೆಕ್ಕ ಐನ ಲೆವೆಲ್ ಐನ ಕರೆಕ್ಟ್ ಮನ್ಪೊಡು ಪಂಡೊಂದು ಅಡಿಪಾಯ ಅತೆ ಏತನ್ಲ ನಮಕ್ ದೈ ನೆಟ್ಟೆ ಎಡ್ಡೆ ಆರೈಕೆ ಆವೋಡು ಅಂಚ ಅದು ನಮ್ಮ ನೇನು ಕರೆಕ್ಟ್ ಅದು ನಮ್ಮ ಸ್ಟಾರ್ಟಿಂಗ್ ಮಲ್ಪುನಗನೆ ಕರೆಕ್ಟ್ ಮಲ್ಪೊಡು. ಇಜಂಡ ನಮಕ್ ಬೊಕ ಅರ್ಧ ಅನಗ ಪ್ರಾಬ್ಲಮ್ ಬರ್ಪುಂಡು ಅಪ್ಪಗ ನಮ್ಮ ಪಿರ ಏನು ದೆತ್ತದು ರಿಪೋರ್ಟಿಂಗ್ ಅಂಚ ಪೂರ ಮಲ್ಪೊಡು ಆಪುಂಡು. ಐಕೆ ನಮ್ಮ ಫಸ್ಟಿಗೆ ಮಲ್ಪುನಗನೆ ಸರಿಯಾದ ಮಲ್ತಂಡ ನಮಕ್ ಜಾಸ್ತಿ ಸಮಯಗ್ ಐಟೆ ಐನ ಆರೈಕೆ ಮಲ್ತೊಂದು ಇಳುವರಿನ ದೆತ್ತೊಂಡ್ಯರೆ ನಮಕ್ಲ ಒಂಜಿ ಹೆಲ್ಪ್ ಆಪುಂಡು. ತೋಲೆ ಇತ್ತೆ ಮುಲ್ಪ ಎಂಕ್ಲ ಮಾತ ಪಾಟ್ಗ್ಲ ಫಸ್ಟ್ ಕಲ್ಲನ್ನು ಪಾಡ್ಯ ಕಲ್ಲು ಪಾಡ್ದಾಯನ ಹಿಡ್ದು ಬೊಕ್ಕ ನಮ್ಮದೇನು ಒಂಜೇ ಲೆಕ್ಕ ಮಲ್ಪೊಡು ಪಂಡ ಲೆವೆಲ್ ಕರೆಕ್ಟ್ ಮಲ್ಪೊಡು. ಕರೆಕ್ಟ್ ಮಲ್ತಂಡ ಮಾತ್ರ ನಮಕ್ ಪಿರ ಐನ ಮಿತ್ತು ಪಿರಪಲ ಕಂಟಿನ್ಯೂ ಮಲ್ತೊಂದು ಪಾರಾಪುಂಡು. ತೂಲೆ ಈ ಪಾಟ್ದ ಸರಿ ಲೆವೆಲ್ ಮಲ್ತ ಆಯ್ನ ಹಿಡ್ದು ಬೊಕ್ಕ ತೂಲೆ ಯಾನಿಕ್ಲೆಗೆ ಡೀಟೇಲ್ ಆದ ತೋಜ ಒಂದುಲ್ಲೆ ಪಂಡ ಯಾನಿಕ್ಲೆಗೆ ಶೇರ್ ಮಲ್ಪೆರ ಬಡದು ಡೀಟೇಲ್ ಆದ ವೀಡಿಯೋ ಮಲ್ತೊಂದುಲ್ಲೆ. ನೆಕ್ಸ್ಟ್ ತೂಲೆ ನಮ್ಮ ಸೆಕೆಂಡ್ ಲೇಯರ್ ಆದ ನಮ್ಮ ನೆಕ್ ಮಿಕ್ಸ್ ಮಣ್ಣನ್ನು ಪಾಡೋಡು. ನಮ್ಮ ಆಲ್ರೆಡಿ ಮಿಕ್ಸ್ ಮಲ್ತದಿನ ಮಣ್ಣನ್ನು ನಮ್ಮ ಕೈಟ್ 2-3 ಸಲ ಪಾಡೋಡು. ತುಲೆ ನಮ್ಮ ನೆಕ್ಸ್ಟ್ ದೈನ ಪ್ಲಾಸ್ಟಿಕ್ ಹಿಡ್ದು ದೆಪ್ಪುಗ ತುಲೆ ಎಂಕ್ಲ ಇಂಚ ದೆತ್ತೊಂದುಲ್ಲ ಪಂಡ ಇಂಚ ಲೂಸುಡು ಸಪ್ರೇಟ್ ಆದ ದೆತ್ತೊಂದುಲ್ಲ ಪಂಡ ಪ್ಲಾಸ್ಟಿಕ್ನ ವೇಸ್ಟ್ ಆಯರ ಬಲ್ಲಿ ಸೆಕೆಂಡ್ ನಾನು ನೆಕ್ಸ್ಟ್ ದೈ ಮಲ್ಪುನಗ ಅವೇ ಪ್ಲಾಸ್ಟಿಕ್ ದೈ ಮಲ್ಪೊಲತೆ ತುಲೆ ಇಂಚ ತುಲೆ ಬೇರು ಮಾತ ಫುಲ್ಲು ಬೈತುಂಡು ಐತ ಮೇಲ್ಡ್ ಎತ್ತಿನ ಗೊಬ್ಬರನ ಮಾತ ಫಸ್ಟಿಗೆ ಲೈಟ್ ಆದ ದೆಪ್ಪೋಡು ತುಲೆ ನೆಕ್ಸ್ಟ್ ಇಂಚ ದೀವೋಡು ಪ್ಲಾಸ್ಟಿಕ್ ಹಿಡ್ತದೆ ಎತ್ತದು ಇಂಚ ಪಾಟ್ಗೆ ದೀವೋಡು. ನೆಕ್ಸ್ಟ್ ನಮ್ಮ ಸೈಡಿಗೆ ಇಂಚ ಮಣ್ಣ ಪಾಡೊಂದೇ ಬರೋಡು ಪಂಡ ನಮ್ಮ ಆಲ್ರೆಡಿ ಮಿಕ್ಸ್ ಮಲ್ತದಿನ ಮಿಕ್ಸ್ ಮಣ್ಣನ್ನು ರೌಂಡ್ ಅಪ್ ಅದು ಪಾಡೋಡು. ದೈತ ಮುದಲಿನ ಬುಡ್ದು ಪಾಡೋಡು ಪಂಡ ಐನ ಮಿತ್ ಮುಟ್ಟ ಪಾಡ್ಯರ ಬಲ್ಲಿ ಐನ ನಮ್ಮ ಕೈಟ್ ಕರೆಕ್ಟ್ ಲೆವೆಲ್ ಸರಿ ಮಲ್ಪೊಡು ಏಪಲ ನಮ್ಮ ದೈತ ಮುದಲಿಗೆ ಪಾಡ್ಯರ ಬಲ್ಲಿ ತುಲೆ
ಕರೆಕ್ಟ್ ಅದು ಇಂಚ ಸೈಡಿಗೆ ಪಾಡೋಡು ನಮ್ಮ ಇಂಚ ಸರಿ ಮೆಜರ್ಮೆಂಟ್ ಕರೆಕ್ಟ್ ಅದು ಈ ದ್ವೇ ಲೇಯರ್ಡ್ ಸ್ಟೆಪ್ ಬೈ ಸ್ಟೆಪ್ ಇಂಚನೆ ಪಾಡ್ನ ನಮಕ್ ಮಸ್ತ್ ಸಮಯ ದ್ವೇ ಪಾಟ್ಡ್ ಯಾವುಂಡ್ಲ ಬೊಕ ನಮ ನೆಕ್ಸ್ಟ್ ಬೇಗ ಬೇಗ ಗೊಬ್ಬರ ಪೂರ ಪಾಡೋಡೊಂದು ಅಗತ್ಯ ಇಜ್ಜಿ ಪಂಡಂದು ಚಿಪ್ಸ್ ಟೈಪ್ ಅತೆ ಗೊಬ್ಬರ ಪಂಡ ಎಂಕ್ಲ ಕುರಿಪದ ಪಾಡೀಜ ಅಂಚಾದ್ ಅವು ನಿಧಾನವಾದ ಕರದ್ ಮಸ್ತ್ ಸಮಯ ನಮಕ್ ಇಳುವರಿನ ಕೊರ್ಪುಂಡು ತೂಲೆ ಇಂದು ಸೆಕೆಂಡ್ ಪಾಟ್ ಸೇಮ್ ಅಂಚೆನೆ ಫಸ್ಟಿಗೆ ಎಂಕ್ಲ ಆಲ್ರೆಡಿ ಕಲ್ಲು ಪಾಡ್ದಿದ್ದಿತ್ತ ಐನ ಮಿತ್ತಿಗೆ ನಮ್ಮ ಮಣ್ಣನ್ನು ಪಾಡೋಡು ತುಲೆ ಮುಲ್ಪ ಎನ್ನ ಮಗಲ್ಲ ಆಲ್ಲ ದೆಪ್ಪೆ ಅಂದು ಯಾಲ್ನ ದೇನು ದೆಪ್ಪೆ ಪಂಡದು ಆಲ್ಲ ಒಂಜಿ ಮೈಟ್ ದೆತ್ತೊಂದು ಹೆಲ್ಪ್ ಮಂತೊಂದುಲ್ಲಲು ಎಂಕ್ಲೆಗೆ ತುಲೆ ಇಂಚ ಪಾಡ್ದು ನೆಕ್ಸ್ಟ್ ನಮ್ಮ ಇಂಚ ದೈನ ದಿಯೋಡು ದೈನ ದೀದು ಪಿರ ಸೈಡ್ಗೆ ಫುಲ್ಲು ಮಣ್ಣು ಪಡೋಂದೆ ಬರೋಡು ಆಲ್ರೆಡಿ ನಮ್ಮ ಮಿಕ್ಸ್ ಮಲ್ತದಿನ ಮಿಕ್ಸ್ ಮಣ್ಣು ಇಂಚೆನೆ ನಮ್ಮ ಮಲ್ತೊಂದು ಬರೋಡು ಏಪಲ ದೈ ನಮ್ಮ ಮಣ್ಣು ಇತ್ತೆ ಮಿಕ್ಸ್ ಮಲ್ನ ಪಾಡ್ನಾಗ ಸೈಡ್ ಹಿಡ್ದೆ ಪಾಡೊಂದು ಬರೋಡು ಅಂಡ ಆಯ್ನ ಮುದೇಲಿಗೆ ನಾವು ಪಾಡ್ದೆ ಇನ್ನು ಫುಲ್ಲು ಮನ್ಪೆರೆ ಬಲ್ಲಿ ಪಂಡ ಐಕ್ಲ ಸರಾಗವಾದ ಗಾಳಿ ತಿಕ್ಕೊಡಾಪುಂಡು ನಮ್ಮ ಇತ್ತೆ ಪ್ಲಾಸ್ಟಿಕ್ ಹಿಡ್ದು ದೆತ್ತದ ಈ ಪಾಟಿಗೆ ಶಿಫ್ಟ್ ಮನ್ಪುಂಡ ಅವು ನಿಧಾನವಾದ ನಮ್ಮ ಪಾಟಡ್ ಇತ್ತಿನ ಮಣ್ಣಿಗೆ ಹೊಂದೊಂದು ಪೋಡತೆ ಅಂಚ ನಮ್ಮ ಏಪಲ ಐಕ್ ಟೈಟ್ ಆದ್ ಫುಲ್ ಪಾಡರೆ ಬಲ್ಲಿ ಇನ್ನು ಮುದೆಲಿಗೆ ಪಾಡರೆ ಬಲ್ಲಿ ಸೈಡಿಗೆ ನಮ್ಮ ಕರೆಕ್ಟ್ ಮಲ್ಪೊಡು ಮುದೆಲ ಇಂಚ ಸಡಿಲವಾದ ಇತ್ತಂಡ ಸರಾಗವಾದ ಬೇರೆ ಗಾಳಿನ ದೆತೊಂಡು ಅಂಚೆತ್ತನ ಮಾತ್ರ ದೈ ಎಡ್ಡೆ ಇಂಪ್ರೂವ್ ಆಪುಂಡು ಬುಷ್ ಆದ್ ಬೆಳೆಪುಂಡು ಇಂದಿತ್ತೆ ಮೂಜಿ ಮಂತ್ ಆಯ್ನ ಹಿಡ್ದು ಬೊಕ್ಕ ನಮ್ಮ ದೈನ ಪಾಟಿಗೆ ಶಿಫ್ಟ್ ಮಲ್ತದು ಪಾಟಿಗೆ ನಡ್ಪುನ ವಿಧಾನ ಪಂಡ ಎಂಕ್ಲು ಇಂಚ ನಡೊಂದುಲ್ಲ ವಾಟ್ರಿಕ್ಸ್ ಯೂಸ್ ಮಲ್ಪ ಬೊಕ ಎಂಕ್ಲ ಪಾಡ್ನ ಗೊಬ್ಬರ ಐನೆ ಅನ್ನಿಕ್ಲ ಡೀಟೇಲ್ ಆದ್ ಶೇರ್ ಮಲ್ತನೆ ನಮ್ಮ ಮಲ್ಲ ಪಾಟ್ನೆ ಆಯ್ಕೆ ಮಲ್ತಂಡ ನಮಕ್ ಒಂತೆ ಹೆಲ್ಪ್ ಆಪುಂಡು ಪಂಡ ಮಸ್ತ್ ಸಮಯ ಪಾಟ್ ಡೇ ನಮಕ್ ಆರೈಕೆ ಮಲ್ಪೆರೆ ಆಪುಂಡು ನಮ್ಮ ಎಲ್ಯ ಪಾಟಿಗೆ ಪೂರ ಪಾಡಂಡ ಸ್ಪಾಟ್ದ ಸೈಜ್ ಎಲ್ಲೇ ಇತ್ತಂಡ ನಮ್ಮ ಪಿರ ನೆಕ್ಸ್ಟ್ ಒಂತೆ ಸಮಯ ಆನಗ ನಮ್ಮ ಆಯ್ನ ರೀಪಾಟಿಂಗ್ ಪೂರ ಮಲ್ಪೊಡಾಪುಂಡು ಮೆಡ್ಲು ರೀಪಾಟಿಂಗ್ ಪೂರ ಮನ್ಪೆರೆ ಕಷ್ಟ ಆಪುಂಡು ತುಲೆ ಇಂದು ಎಂಕ್ಲೆ ಪ್ಲಾಸ್ಟಿಕ್ ಹಿಡ್ದು ದೈನ ದೆಪ್ಪುನ ಟ್ರಿಕ್ಸ್ ದೆಪೊನೊಲಿ ಮೆಲ್ಲ ಇಂಚ ಬಗ್ಗ ದೆಪ್ಪೊಡು ತುಲೆ ಅಪಗ ಬೇರೆಗ್ ಮಾತ ದಾಲ ಬೇನೆ ಆಪುಜಿ ಇಂದು ಎಂಕ್ಲೆ ಇತ್ತೆ ನೆಕ್ ದುಂಬು ಪಾಡ್ನಲ ಕಲ್ಲ ಮಣ್ಣು ಆಯ್ನ ಹಿಡ್ದವರ ಇಂಚ ಅಂಟು ದಾಳ ಇಜ್ಜಿ ನಮಕ್ ಮಸ್ತ್ ಈಸಿ ಆದ್ ಪ್ಲಾಸ್ಟಿಕ್ ಹಿಡ್ದು ರಿಮೂವ್ ಮಲ್ಪೊಲಿ ತುಲೆ ಇಂಚ ನಮ್ಮ ಪ್ಲಾಸ್ಟಿಕ್ ಹಿಡ್ದು ಎತ್ತ ನಮ್ಮ ಈಜನ ಪ್ಲಾಸ್ಟಿಕ್ನ ಪರಿತದ ದೆಪ್ಪೊಡಾಪುಂಡು ಅವು ವೇಸ್ಟ್ ಆಪುಂಡು ನಮಕ್ ಕುಡಲ ಬೋಂಡ ನೆಟ್ಟೆ ದೈ ಮಲ್ಪೊಲೆತೆ ನಮ್ಮ ನೆಕ್ಸ್ಟ್ ನನ್ನ ದೈ ಮಲ್ಪುನಂದಿತ್ತನ ನಮಕ್ ನೆಟ್ಟೆ ದೈನ ನಮಕ್ ನನಲ ಮಲ್ಪೊಲೆ ಪಂದ್ ಎಂಕ್ಲ ಪ್ಲಾಸ್ಟಿಕ್ ಹಿಡ್ದು ಜಾಗ್ರತೆಡ್ ಇಂಚ ದೆತ್ತೊಂದುಲ್ಲ ಪಂಡ ಐನ ಬೇರೆಗ್ಲ ಬೇನಾಯರೆ ಬಲ್ಲಿ ಬೇನಾಂಡ ಬೊಕ ನಮ್ಮ ಪಾಟೆಡ್ ನಡ್ದಾನಗ ಅವು ಹೊಂದ್ಯರೆ ಮಸ್ತ್ ಸಮಯ ಬೋಡಾಪುಂಡು ಅಂಚ ನಮ್ಮ ಮಸ್ತ್ ತಾಳ್ಮೆಡ್ ಮಸ್ತ್ ಜಾಗ್ರತೆಡ್ ದೈತ ಒಟ್ಟಿಗೆ ನಮ್ಮ ಬೇಲೆ ಮಲ್ಪೊಡಾಪುಂಡು ಪಂಡ ಅವು ಎಲ್ಯ ದೈಯತೆ ಏತಂಡಲ ಐಕ್ ಬೇನಾಂಡ ಬೊಕ ದೈ ಹಾಳಾಪುಂಡು ಬೊಕ ನಮಕ್ ಹಿಡ್ದು ಮಸ್ತ್ ಬೇಜಾರಾಪುಂಡು ಪಂಡ ನಮಕ್ ಒಂಜಿ ದೈ ಹಾಳಾಂಡನೆ ಮಸ್ತ್ ಬೇಜಾರಾಪುಂಡು ಪಂಡ ನಮ್ಮ ಐನ್ ನಮ್ಮ ಜೋಕ್ಲೆನ ಆರೈಕೆ ಮಲ್ತ್ಲೆಕ್ಕನೆ ನಮ್ಮ ದೈಲ್ನ ಆರೈಕೆ ಮಲ್ಪೊಡಾಪುಂಡು ಇಂಚ ಮುಲ್ಪ ಇಂಚಲ ಎನ್ನ ಮಗಲ ಟ್ರೈ ಮಲ್ತದು ಒಂಜೇನು ಪ್ಲಾಸ್ಟಿಕ್ ಹಿಡ್ದು ದೆತ್ತಲು ಅಲೆಗ್ಲ ಮಸ್ತ್ ಖುಷಿ ಆಂಡ್ ಪಂಡ ಜೋಕ್ಲೆಗ್ಲ ಅಂಚೆನತೆ ನಮ್ಮ ಬೇಲೆ ಮನ್ಪುನಾಗ ಅಕಲ್ನ ನಮ್ಮೊಟ್ಟಿಗೆ ಬರೋಂದು ಇಪ್ಪೇರು ಇಂಚಿನ ಆಳ್ಲ ಮಂತೊಂದು ಅಂಡ ಅಕ್ಲು ನಮ್ಮೆಲಕನೆ ಬೇರೆ ಮಲ್ಪೆರೆ ಬೋಪುನೆ ನೆಟ್ಟ ಅಲ್ಲಿ ದೆತ್ತಲದ ಬಂಡದು ಅಲೆಗ್ ಮಸ್ತ್ ಖುಷಿ ಆತುಂಡು ತುಲಿ ಇಂಚ ದೈನ ಮಾತ ಶಿಫ್ಟ್ ಮಲ್ತದ ಅಂಡ್ ತುಲಿ ಸಪರೇಟ್ ಆದ್ ಇಂಚ ತಿವೊಂದುಲ್ಲ ನೆಕ್ಸ್ಟ್ ಅಂಚೆನೆ ಕಂಟಿನ್ಯೂ ಆದ್ ಎಂಕ್ಲ
ಶಿಫ್ಟ್ ಮಲ್ತೊಂದೇ ಪೋಯ ಯಾನ ನಿಕ್ಲೆಗ್ ಡೀಟೇಲ್ ಆದ ವೀಡಿಯೋಡು ತೋಜಾಯಿನಿ ಪಂಡ ಇಂಕ್ಲ ಹಿಡ್ದು ನಿಕ್ಲೆಗ್ಲ ಒಂಚೂರು ಹೆಲ್ಪ್ ಆವಡಂದು ಪಂಡ ಡೀಟೇಲ್ ಆದ ಪಂಡ ನಿಕ್ಲೆಲ್ಲ ಗೊತ್ತಾಪುಂಡತೆ ಎಂಚ ಅಂದು ಅಂಚ ಸ್ಟೆಪ್ ಬೈ ಸ್ಟೆಪ್ ಆದ್ ಯಾನ ನಿಕ್ಲ ಈ ವಿಡಿಯೋನ ಶೇರ್ ಮಲ್ತನೆ ಪಂಡ ನನ್ನ ಕಂಪ್ಲೀಟ್ ಆದ್ ಬರ್ಸ ಸ್ಟಾಪ್ ಆತುಜಿ ಇಡೆ ಬುಡ್ದು ಬರ್ಪುಂಡು ಆಂಡ ಕಂಟಿನ್ಯೂ ಆದ್ ಬರೋಂದು ಇಪ್ಪುಜತೆ ಅಂಚಾದ್ ನನ್ನ ಬರ್ಸ ಬತ್ತದ ಬರ್ಸದ ನೀರು ಪೂರ್ಣಲ ದಾಲ ಆಪುಜಿ ದೈಕ್ ಪೂರ ದೈ ಕುರಿಪ್ಪುನೆ ಪೂರ ಅಂಚ ಇಜ್ಜಿ ಪಂಡ ನಮಕ್ ಐಕ್ ವ್ಯವಸ್ಥೆ ಸರಿ ಮಲ್ತಿಪ್ಪತ್ತೆ ಹೋಲ್ ಅಂಚ ಪೂರ ಅಲ್ಲ ಬರ್ಸ ಬತ್ತನಂದೆ ಆಂಡ ನೀರು ಮಾತ್ರ ಉಂತೆರ ಬಲ್ಲಿ ನಮ್ಮ ಐಕ್ ಗಮನ ಕೊರೊಂದೆ ಬೋಡಾಪುಂಡು ನನ್ನ ನಮ್ಮ ಜಾಸ್ತಿ ಗಮನ ಕೊರಡಾಪುಂಡು ದೈಕ್ ಪಂಡ ಮರಿಯಲಡ್ ದೈ ಫುಲ್ ಓರ ಒಂಥರ ಕುಂಠಿತ ಆದುಪ್ಪುಂಡು ನಮ್ಮ ಐತ ಬೆಳವಣಿಗೆಗೆ ಸತತ ಪ್ರಯತ್ನಲ ಮನ್ಪೊಡಾಪುಂಡು ಐತ ಮುದೆಲ್ನ ಮಾತ ಸಡಿಲ ಮಲ್ಪೊಡು ಐಟ್ ಕುರಿನ ಬೆಜಕ್ರೆ ಇತ್ತಂಡ ಬೊಕ ಪೂ ಕುರಿದು ಬೋರ್ದಿತ್ತಂಡ ಇರೆ ಮಾತ ಇತ್ತಂಡ ಐನ ಪೂರ ನಮ್ಮ ದೆಪ್ಪೊಡಾಪುಂಡು ಬೊಕ ಐಟ್ ಹಾಳಾಯಿನ ಕೊಂಬೆ ಪಂಡ ಇದು ನನ್ನ ಎಡ್ಡೆ ಚಿಗುರು ಮಾತ ಬರ್ಪುಂಡತೆ ಅಂಚ ದುಂಬುದ ಮತ್ತು ಕೊಂಬೆನ ಮಾತ ಕಟ್ ಮಲ್ತ್ ದೆಪ್ಪೊಡು ಮುಖ್ಯವಾದ ನಮ್ಮ ಐಟ್ ಇಂಚ ಪೂರಿ ಮಾತ ಉಂಡ ಮತ್ತು ನಮ್ಮ ದೈತ ಇರೆ ಮಾತ ಇಂಚ ಉಂಡು ಐನ ಬ್ಯಾಕ್ ಸೈಡ್ ನಮ್ಮ ಫಸ್ಟ್ ಈ ಇರತ್ತ ಬ್ಯಾಕ್ ಸೈಡ್ ತೋಡು ಐಟ್ ಗೊತ್ತಾಪುಂಡು ನಮಕ್ ದೈತಾಳ್ನ ಚೇಂಜಸ್ ಇತ್ತಂಡ ಅಂಚ ಪೂರ ನಮ್ಮ ಗಮನ ಕೊರಡು ಬೊಕ ಐಕ್ ಬೋಡಾಪುನ ಕೀಟನಾಶಕನ ನಮ್ಮ ಸಿಂಪಡಣೆ ಮನ್ಪೊಡೆ ಆಪುಂಡು ಈ ಜನ ದೈ ನಮ್ಮ ಎತ್ತು ಗೊಬ್ಬರ ಪಾಡ್ನಲ ಅವು ಫಲವತ್ತತೆ ಆಂಡಲ ನಮ್ಮ ಕೈಟ್ ಪೂ ತಿಕ್ಕೆರ ಚಾನ್ಸ್ ಇಜ್ಜಿ ದಯ ಪಂಡ ಅವು ಪುರಿ ಇತ್ತಿರ್ನಂಡ ಪೂ ಈತೆ ಆಪುನೆಂದುಂಡು ಒರ ನಮ್ಮ ದೈಕ್ ಪುರಿತ ಅಟ್ಯಾಕ್ ಆಂಡ ಅವು ಮಸ್ತ್ ಸಮಯನೇ ಬೋಡು ನಮ್ಮ ಇನ್ನು ರಿಕವರ್ ಮನ್ಪೊಡಂಡ ಬೊಕ ನಮ್ಮ ಈ ಪಾಟೆಡ್ ದೈನ ಪೂರ ನಡ್ದಿತ್ತಂಡ ಐಟ್ ನಮ್ಮ ಸಡಿಲ ಮಲ್ಪೊಡು ಅಂಚನೆ ನೆಲಟ್ ಪೂರ ದೈ ನಡ್ದಿಪ್ಪುರತೆ ಐತ ಮುದೆಲ್ಡ್ ಬರ್ಸಾಗ ಕೊಚ್ಚಿದು ಪೋದಿಪ್ಪುಂಡು ಐನ ಮಣ್ಣು ಬೊಕ ಐಕ್ ತರಗೆಲ್ಲ ಅಂಚ ಪೂರ ದಾಲ ಇಪ್ಪುಜಿ ಪಂಡ ಅವು ಜಾಸ್ತಿ ಬಸ್ ಐತನ ಪೋದಿಪ್ಪುಡು ಐನ ಪೂರ ನಮ್ಮ ಒಬ್ಸರ್ವ್ ಮಲ್ಪೊಡು ಐತ ಮುದೆಲ್ಗ್ ಮಣ್ಣು ಮಾತ ಪಾಡುಡು ಮಣ್ಣು ಎಡ್ಡೆ ಪಾಡುಂಡ ಫಲವತ್ತತೆ ಜಾಸ್ತಿ ತಿಕ್ಕುಡು ನಮಕ್ ದೈಕ್ ಪಂಡ ಮಣ್ಣು ಮಸ್ತ್ ಫಲವತ್ತತೆ ಇಪ್ಪುಂಡತೆ ಕೆಂಪು ಮಣ್ಣನ್ನೇ ಯೂಸ್ ಮಲ್ಪೊಡು ನೆಕ್ಸ್ಟ್ ನನ್ನ ಮುಖ್ಯವಾದ ನನ್ನ ಗೊಬ್ಬರ ಪಾಡ್ನ ಟೈಮ್ ಒಂದು ಎನ್ನದು ಮಸ್ತ್ ಗೊಬ್ಬರಲ್ನ ಪಾಡ್ಯರೆ ಬಲ್ಲಿ ಗೊಬ್ಬರ ಹೊರ ಪಾಡಂಡ ಒಂದು 6 ಮಂತ್ ಬೊಕ್ಕ ಪಾಡೋಡು ನಮ್ಮ ಹೊರ 1 ಮಂತ್ಗೆ ಪಾಡ್ನೆ ನೆಕ್ಸ್ಟ್ 1 ಮಂತ್ಗೆ ಪಾಡ್ನೆ ಅವು ನಮ್ಮ ಐಟ್ ಸರಿ ಕರದಿಪ್ಪುಜಿ ಮೇಲ್ಮೇಲಿಗೆ ಏಪಲ ಗೊಬ್ಬರ ಪಾಡ್ಯರೆ ಬಲ್ಲಿ ನೆಕ್ಸ್ಟ್ ನಮ್ಮ ಕೀಟನಾಶಕ ಲಂಚೇನೆ ಇತ್ತ ಇಟ್ಟು ದಾದಾನ್ಲ ಪುರಿ ಆತನಂದ ಪಂಡದು ಒಂಜಿ ಕೀಟನಾಶಕ ಪಾಡ್ನೆ ಐನ ನೆಕ್ಸ್ಟ್ ಡೇ ನಮ್ಮ ತೂನಗ ಪುರಿ ಇಪ್ಪುಂಡೊಂದು ಪನ್ಕ ಅಪಗ ಪಿರ ಬೇತೆನೆ ಕೊಂತು ಪಾಡ್ನೆ ಪಂಡ ಕೆಲವೇರು ಒರಿ ಒಂಜಿ ಪನ್ಪೆರ್ ಈ ಪೊಡಿ ಪಾಡ್ಲೆ ಇಂಚ ಪಾಡ್ಲೆ ಅಪಗ ನಮ್ಮ ಇನ್ನು ಪೂರ ಕೇಂದು ಮಸ್ತ್ ಬೇತೆ ವೆರೈಟಿದ ಪಾಡ್ಯರೆ ಬಲ್ಲಿ ನಮ್ಮ ಒಂಜಿ ಕೀಟನಾಶಕನ ಪಾಡ್ದು ಜಸ್ಟ್ 15 ಹಿಡ್ದು 20 ಡೇಸ್ ಅಂತರ ದಿವೊಡು ಪಿರ ನಮ್ಮ ಒಬ್ಸರ್ವ್ ಮಲ್ಪೊಡು ಒಲ್ಲ ಒಂಜಿ ವೇಳೆ ಇತ್ತಂದಂಡ ಅವೇ ಕೀಟನಾಶಕನ ನೆಕ್ಸ್ಟ್ ಯೂಸ್ ಮಲ್ಪೊಡು ಅವೇ ನಮ್ಮ ಪೋತುಜಿಂದ ಪಂಡದು ನೆಟ್ಟು ಪೋಪುಜಿ ಇಂದು ಈ ಕೀಟನಾಶಕ ಎಡ್ಡೆಜ್ಜಿಂದು ಪಂಡದು ಬೇತೆನೆ ಕೊಂತದು ನಮ್ಮ ಈಗ ಸ್ಪ್ರೇ ಮಲ್ಪೆರೆ ಬಲ್ಲಿ ಪಂಡ ಅವು ದೈ ಈಕ್ ಮಸ್ತ್ ಎಫೆಕ್ಟ್ ಆಪುಂಡು ದೈ ಹಾಳಾಪುಂಡು ಅಂಚ ಬೊಕ್ಕ ನಮ್ಮ ಐಟ್ ಕೀಟನಾಶಕ ಪಾಡ್ನಗಳ ಅಂಚೆನೆ ಸರಿಯಾದ ಮೆಜರ್ಮೆಂಟೆಡ್ ಪಾಡೋಡು ಈತ್ ನೀರಿಗೆ ಈತೆ ಪೊಡಿಯ ಇಂಚಿನಲ್ಲ ಪಾಡ್ನ ಅಂಚನೆ ಪಾಡೋಡು ಜಾಸ್ತಿ ಸ್ಟ್ರಾಂಗ್ ಆದ ಪಾಡ್ಯರೆ ಬಲ್ಲಿ ಅವು ಫುಲ್ ದೈಕ್ ಎಫೆಕ್ಟ್ ಆಪುಂಡು ಇದು ಎಂಕಲ್ನ ಅಭಿಪ್ರಾಯ ಅಂಚನೆ ನಮ್ಮ ಕೀಟನಾಶಕನ ಪಾಡೋಣಲ್ಲ ಒಂಜ ಬೊಲ್ಪುದ ಟೈಮುಡು ಪಾಡೋಡು ಇಜಂಡ ಬೈಯದ ಟೈಮುಡು ಪಾಡೋಡು ಮೆಡ್ಲಡ್ ನಮ್ಮ ಪಾಡ್ಯರೆ ಪಾರ ಬಲ್ಲಿ ನಾನು ನೆಕ್ಸ್ಟ್ ಯಾನಿಕ್ಲೆ ಡೀಟೇಲ್ ಆದ ನೆಕ್ಸ್ಟ್ ವೀಡಿಯೋಡು ಕೀಟ ಬಾಧೆ ಬೊಕ ಕೀಟನಾಶಕ ಒಯ್ನ ಸ್ಪ್ರೇ ಮಲ್ಪೊಡ ಪಂದು ಯಾನ್ ನೆಕ್ಸ್ಟ್ ವೀಡಿಯೋಡು ಡೀಟೇಲ್ ಆದ ನಿಕ್ಲೆಗ್ ಶೇರ್ ಮಲ್ಪೊಯೆ ಈ ವಿಡಿಯೋಡು ಯಾನ್ ಪ್ಲಾಸ್ಟಿಕ್ಡ್ ಇತ್ತಿನ ದೈನ ಪಾಟ್ಗೆ ಶಿಫ್ಟ್ ಮನ್ಪುನ ವಿಧಾನ ಬೊಕ ಎಂಕ್ಲ ಪಾಡುನ ಗೊಬ್ಬರದ ಸೀಕ್ರೆಟ್ನ ಡೀಟೇಲ್ ಆದ ಸ್ಟೆಪ್ ಬೈ ಸ್ಟೆಪ್ ನಿಕ್ಲೊಟ್ಟಿಗೆ ಶೇರ್ ಮಲ್ತಿದೆ
ಬೊಕ್ಕ ಎಂಕ್ಲೆಗ್ ಗೊತ್ತಿತ್ತಿನ ಮಾಹಿತಿನ ಯಾನ್ ಈ ವಿಡಿಯೋಡು ಶೇರ್ ಮಲ್ತದೆ. ನಿಕ್ಲೆಗ್ ದಾದಾಲ್ನ ಡೌಟ್ ಇತ್ತಂಡ ಕಮೆಂಟ್ ಬಾಕ್ಸ್ಡ್ ಪಾಡ್ಲೆ ಡೌಟ್ನು ಕ್ಲಿಯರ್ ಮನ್ಪುನ ಪ್ರಯತ್ನನ ಯಾನ್ ಮಲ್ಪುವೆ. ನಿಕ್ಲೆಗ್ ಈ ವಿಡಿಯೋ ಇಷ್ಟ ಆಂಡ ಒಂಜಿ ಲೈಕ್ ಕೊರ್ಲೆ, ಕಮೆಂಟ್ ಮನ್ಪುಲೆ, ಎಂಕಲ್ನ ಚಾನಲ್ನ ಪೊಸತ್ತಾದ್ ತೂವೊಂದಿತ್ತಾರಂಡ ಒಂಜಿ ಸಬ್ಸ್ಕ್ರೈಬ್ ಮಂತುದು ಸಪೋರ್ಟ್ ಮನ್ಪುಲೆ ಪನೊಂದು ಯಾನ್ ಈ ವಿಡಿಯೋನು ಇಡೆಗ್ ಎಂಡ್ ಮಂತೊಂದುಲ್ಲೆ. ನೆಕ್ಸ್ಟ್ ಕುಡೊಂಜಿ ವಿಡಿಯೋಡು ತಿಕ್ಕಗ ಬಾಯ್.